ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ನ್ಯೂ ರೆಸಿಪಿ. ಇಂಥ ರೆಸಿಪಿ ದಾದಪಂಡ ಬೀಟ್ರೂಟ್ ಕಡಲೆ ಸುಕ್ಕ ಒಂದಿನ ಮಲ್ಪರ ಬೋಳಪ್ನ ಇಂಗ್ರೀಡಿಯೆಂಟ್ಸ್ ಉದ್ದ ಬೊಕ್ಕೆ ಗಿಡ್ಡ ಮೆಣಸು, ಉರ್ದಬೇಳೆ, ಕೊತ್ತಂಬರಿ ಬೀಜ, ಜೀರಿಗೆ, ಮೆತ್ತೆ ಬೊಕ್ಕ ಪೆರದೀತಿನ ತಾರೈ ಮಂಜುಲು ನೆಟೆಯನ್ನು ಟೊಮೆಟೊ ಆ್ಯಡ್ ಮಲ್ಪನ ಕಾರಣ ಪುಳಿನ ಆ್ಯಡ್ ಮಂತೊಂದಿಜ್ಜಿ ಇಜ್ಜಿನ ನಿಕ್ಕಲು ಮತ್ತು ಟೊಮೆಟೊ ಪಾಡು ಜರಂಡ ಪುಳಿನ ಆ್ಯಡ್ ಮಂತೊಂದೆ. ಆ್ಯಂಡ್ ನೆಟೆ ನಾನು ಒಂಚೂರು ಬಾಣಲಿಗೆ ಕೋಕೋನಟ್ ಆಯಿಲ್ ಪಾಡ್ತೆ. ಅವು ಲಾಯ್ಕ್ ಬೆಚ್ಚಾಯಿ ಬೊಕ್ಕ ನಮ್ಮ ಸ್ಪೈಸಸನ್ನು ಮಾತ್ರ ನೆಟೆ ಪಾರ್ದು ಲಾಯ್ಕ್ ಅದು ಫ್ರೈ ಮಂತದ್ದು ಗೆತ್ತನುಗ. ಓಕೆನಾ? ಈ ಸ್ಪೈಸಸನ್ನು ಚಪ್ಪ ಆಯಿ ಬೊಕ್ಕ ನಮ್ಮ ಮಿಕ್ಸಿ ಪಾರ್ದು ಪೌಡರ್ ಮಂತದ್ದು ಇವನುಗ. ಇರು ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿಜರ್ ಫ್ರೆಂಡ್ಸ್. ಸಬ್ಸ್ಕ್ರೈಬ್ ಮಂತದ್ದು ಬರೀ ಟಿಪ್ ನೋಟಿಫಿಕೇಶನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನ ಇರ್ದು ಯಾನ್ ಮನ್ಪುನ ಹೊಸ ವೀಡಿಯೋಸ್ ನಿಕ್ಲೆ ಅಪ್ ಟು ಡೇಟ್ ತಿಕ್ಕೊಂಡು ಅಂಚನೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಆಯ್ನಾತ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ಗೆ ಶೇರ್ ಮಂತದ್ದು ಎಂಕ್ ಸಪೋರ್ಟ್ ಮನ್ಪುಲೆ ಅಂತ ಕೇನೊಂದುಲ್ಲ. ಮಸ್ತ್ ಜನ ವೀಡಿಯೋಸನ್ನು ಸ್ಕಿಪ್ ಮಂತದ್ದು ತೂಪರು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಂದು ತೂಪರು ಅಂಚೆ ಮಾತ ಮಲ್ಪೊರ್ಚಿ ಫ್ರೆಂಡ್ಸ್. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ವೀಡಿಯೋಗೂ ಸಪೋರ್ಟ್ ಮನ್ಪುಲೆ ಅಂಚನೆ ಆಯ್ನಾತ್ ಈಗ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ಶೇರ್ ಮನ್ಪುಲೆ. ಸೊ ಇದನ್ನು ಮಿಕ್ಸಿ ಜಾರಾಗ ಸ್ಪೈಸಸನ್ನು ಮಾತ ಪಾರ್ದು ಪೌಡರ್ ಮಂದಿಗೆ ತೊಂದೆ ಇದನ್ನಡೆ ನಾನು ಪೆರದೀತಿನ ತಾರೈನ ಸೇರ್ಪೊಂದಿಲ್ಲ. ಓಕೆನಾ? ಪೆರದೀತಿನ ತಾರೈನ ಪಾರ್ದು ಪಲ್ಸ್ ಮಂತೊಂದೆ ಒಂಜು ಸುತ್ತು ತಿರ್ಗಾಲೆ ಮಿಕ್ಸಿಡ್ ತುಲೆ ಇಂಚ ಸುಕ್ಕ ಪೌಡರ್ ಡ್ರೈ ಆದ ರೆಡಿ ಆಪುನು. ನೆಟೆ ನಾನು ನೀರ್ದ ಅಂಶ ಚೂರ್ಲ ಆ್ಯಡ್ ಮಂದಜಿ ಇದು ನಮ್ಮ ಒಗ್ಗರಣೆಗೆ ರೆಡಿ ಮಂತನುಗ. ಐಕ ಬೋಡಾಪುನ ಸಾಸಿವೆ, ಬೆಳ್ಳುಳ್ಳಿ, ನೀರುಳ್ಳಿ, ಟೊಮ್ಯಾಟೊ ಅಂಚನೆ ಒಂಜಿ ಸೈಡ್ ಯಾನು ಕುಕ್ಕರ್ಡ್ ಕಡಲೆ ಬೊಕ್ಕ ಕಪ್ಪು ಕಡಲೆ ಬೊಕ್ಕ ಬೀಟ್ರೂಟನ್ನು ಬಾಯ್ಲ್ ಮಂತದ್ದು ಒಂದೆ ನಟೆ ತೂವಲೆ ನಿಕ್ಲಿಗೆ ಏತು ಲಾಯ್ಕ್ ಆದ ಬೇಯ್ದನು ಪಂದು ಪಾರಡೊಂಜಿ ರಡ್ಡು ಸಲ ಆಂಡಲ ನಮ್ಮ ಈ ಬೀಟ್ರೂಟ್ ಕಡಲೆ ಸುಕ್ಕ ತಿಂದಂಡ ನಮಕ್ ರಕ್ತಹೀನತೆ ಸಮಸ್ಯೆ ಎಲ್ಲ ಬರ್ಪೊಚ್ಚಿ. ಬೀಟ್ರೂಟ್ ನಮ್ಮ ಬಾಡಿಡ್ ಒಂಜಿ ಡಿಟಾಕ್ಸಿಫಿಕೇಷನ್ ಅದೆಲ್ಲ ವರ್ಕ್ ಆಪುಂಡು ಆ್ಯಂಡ್ ನಮ್ಮ ಹಿಮೋಗ್ಲೋಬಿನ್ ಇನ್ಕ್ರೀಸ್ ಮನ್ಪರ್ಲ ಎಡ್ಡೆ. ಸೊ ನೆಡೆ ಬೀಟ್ರೂಟ್ ಬೊಕ ಕಡ್ಲೆನಿ ಯಾನು ಕುಕ್ಕರ್ಗೆ ಬೇಯ್ಪದಿ ಒಂದೆ ಉಪ್ಪು ಪಾಡ್ದು ಏನು ಬೇಯ್ಪದಿ ಒಂದೆ ಅಂಚನೆ ಒಂಚೂರು ಬಾಣಲೆಗೆ ನೆಡೆ ಯಾನು ಎಣ್ಣೆ ಜನ ತುಪ್ಪ ಪಾಡೊಂದೆ ಆಯ್ಕೊಂತ ಸಾಸಿವೆ ಪಾಡೊಂದೆ. ಸಾಸಿವೆ ಚಟಪಟ ಪನ್ನಾಗ ಬೆಳ್ಳುಳ್ಳಿ ಪಾಡ್ದು ಬೊಕ್ಕ ನೀರುಳ್ಳಿ ಟೊಮೆಟೊ ಪಾಡ್ದು ನೀಟಾಗಿ ಫ್ರೈ ಮಂತೊಂದೆ. ಫ್ರೈ ಮಂತಿ ಬೊಕ್ಕ ಬೇಯ್ಪದಿತ್ತಿನ ಬೀಟ್ರೂಟ್ ಕಡ್ಲೆನ ಐಕ್ ಪಾಡ್ದು ಲೈಕ್ ಅದು ಮಿಕ್ಸ್ ಮನ್ಪುಲಿ. ನೆಡೆ ಬೀಟ್ರೂಟ್ ಬೊಕ್ಕ ಕಡ್ಲೆದ ನೀರನ್ನ ಏನು ವೇಸ್ಟ್ ಮಲ್ದಜಿ ಐಕೆ ಪಾಡೊಂದೆ. ಸೊ ತುಲೆ ನೀರನ್ನ ಏನು ನೆಟೆ ಆ್ಯಡ್ ಮಂತೊಂದೆ ದಾಯಪಂಡ ನೆತ್ತ ಪೂರ ಪೋಷಕಾಂಶ ಉಪ್ಪುನಿ ನೀಡಡ್ ನಮ್ಮ ನೀರನ್ನೇ ವೇಸ್ಟ್ ಮಂತಂಡ ಅದೇ. ಸೊ ಆಯ್ತ ಬದಲು ಇದು ನಮ್ಮ ಸುಕ್ಕದ ಪೌಡರನ್ನು ಆ್ಯಡ್ ಮಂತನಗ ಹೈ ಫ್ಲೇಮ್ ಹಿಡ್ದಿದ್ದು ಕೈ ಬಿಡಂದೆ ಮಿಕ್ಸ್ ಮಂತೊಂದು ಬಲೆ ಅಪಗ ನಿಕ್ಲೆಗೆ ಡ್ರೈ ಆದ ಸುಕ್ಕ ರೆಡಿ ಆಪುಂಡು. ಒಂದು ಗಂಜಿ ಒಣಸಗಂತೂ ಭಾರಿ ಲಾಯ್ಕ್ ಆಪುಂಡು. ನಿಕ್ಕಲವರ ಟ್ರೈ ಮಂತದ್ದು ಹೆಂಚ ಆತನಂದು ಎಂಕ್ ಪನ್ನೆ ಆಯ್ನಾತ್ ಎಂಕ್ ಸಪೋರ್ಟ್ ಮನ್ಪುಲೆ ಎಂದಕ್ಕೆ ನನ್ನ ಫ್ರೆಂಡ್ಸ್. ಸೊ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆವುಂದಿನ್ವೆ ಅಂಚನೆ ರೆಸಿಪಿ ಎಂಕ್ ಕಮೆಂಟ್ ಸೆಕ್ಷನ್ಲು ಪನ್ನೆ ಎಂಚ ಆತನಂದ. ಸೊ ನನ್ನ ಒಂಜಿ ವಿಡಿಯೋ ತೊಟ್ಟಿಗೆ ನಿಖಲ್ನೊಟ್ಟಿಗೆ ನಾನು ತಿಕ್ಕುವೆ. ಸೊ ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್.